ನಮಸ್ಕಾರ. ಎನ್ನಿಕಲ ತುಳುವಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಬಂದುಳೆ ರಾಷ್ಟ್ರ ನಾಯಕೆ ಇನಿತ ದಿನ ರಾತ್ರಿ 9 ಗಂಟೆ 5 ನಿಮಿಷ ಬರೆಮುಟ್ಟ ತುಡರ್ ಅರ್ಲಾದು ಕೊರೋನಾ ಮಹಾಮಾರಿದ ವಿರುದ್ಧ ಹೋರಾಟಗೂ ಒಂಜಿ ತುಡರ್ ಅರ್ಲಾರ ನಂಗೆ ಸೂಚನೆ ಕೊಡ್ತೇರು. ಅವು ನಮ್ಮ ತುಡರ್ ಅರ್ಲಂಡ್ಲಾಪುಂಡು, ಕ್ಯಾಂಡಲ್ ಪೊತ್ತಂಡಲಾಪುಂಡು, ಅತ್ತಂಡ ಟಾರ್ಚ್ ಲೈಟ್ ಪಾಡಂಡಲಾಪುಂಡು ನಿಕ್ಲೆಗೆ ಅನುಕೂಲ ಆಗಿಲಕ ಇಲ್ಲನ ಕತ್ತಲಿದೀದು ನಿಖಲ್ನ ಇಲ್ಲದ ಬಾಲ್ಕನಿಡಾದಿಪ್ಪು ಇಲ್ಲ ಜಾಲ್ಡಾದಿಪ್ಪು ತುಡರ್ ಪೊತ್ತಾನೆ ಮುರಣದಲೆಕ ತಿಕ್ಕಿನ ಮಾತೆರ್ಲ ಒಟ್ಟುಗೂಡದ ಗಂಟೆ ಬೊಟ್ಟುದು ಪೆರ್ಚಿ ಕಟ್ಟು ನಲ್ಕ ಇನಿತ ದಿನ ಮಾತೆರ್ಲ ಒಟ್ಟುಗೂಡ್ದು ತುಡರ್ ಪೊತ್ತವಡೆ ನಿಖಲ್ನ ಇಲ್ಲಲು ನಿಖಲ್ನಿಕಲೆ ತುಡರ್ ಪೊತ್ತಾಲೆ ರಾಷ್ಟ್ರ ನಾಯಕನ ಸೂಚನೆ ಕಡಾಖಂಡಿತವಾದ ಪಾಲನೆ ಮಲ್ಪುಲೆ. ಒಂದು ನಮ್ಮ ತುಳುನಾಡದ ನುಡಿಕಟ್ಟಿಡ್ಲುಂಡು ರಾಷ್ಟ್ರದ ಒಂಜಿ ಸಂದೇಶಾತ್ಮಕವಾಯಿನಂಚಿತ್ತಿನ ನಮ್ಮ ಶಾಸ್ತ್ರ ಪುರಾಣಲೆಡ್ಲ ನೆಕ್ ಬೋಡಾಪುನಂಚಿತ್ತಿನ ಕಾರಣಳುಳ್ಳ ನೆಕ್ ರಾಜಕೀಯದ ಬಣ್ಣಗಲ ಸಡೆ ನೆಕ್ ಜಾತಿ ಮತ ಭೇದದ ಬಣ್ಣಗಲ ಸಡೆ ರಾಷ್ಟ್ರ ಒರಿಪೆರೆ ಬೋಡ ಅದು ನಿಖಲ ಮಾತಿರಲ್ಲ ಒಟ್ಟಾಲೆ ಮಾತಿರಲ್ಲ ಸ್ವಲ್ಪ. ನಮಸ್ಕಾರ. ಎನ್ನಿಕಲ ತುಳುವ